ಮಾತೆರೆಗ್ಲಾ ವೆಲ್ಕಮ್ ದ ಚಾನಲ್ ಮಾತೆರೆಗ್ಲಾ ಕಾಂಡೆ ಪೂನೆ ಏರೆಗಂದು ಪೂ ಕೊಯ್ಯೊಂದುಲ್ಲ ತುಲೆ ಈತ್ ಪೂ ಉಂಡು ನೆಟ್ಟು ಸುಮಾರು ಉಂಡು ತುಲೆ ಪೂ ಹಬ್ಬಲ್ಲಿಗೆ ಉಂಡು ಬೊಕ ಕಶಿತ್ತ ಹಬ್ಬಲ್ಲಿಗೆ ಉಂಡು ಅವಿಡ್ದಕ ಮುತ್ತು ಮಲ್ಲಿಗೆ ಉಂಡು ಮಲ್ಲಿಗೆ ಉಂಡು ಈತೆನ್ ಪೂರ ನೇಯರುಂಡು ಎಡದ ಪೂರ ಕೊಯ್ದಾನು ಪೂ ತುಲೆ ಈ ಕೊಯ್ದಾನು ಇನಿಕಿ ಅವು ನಾನು ದಿನಾಲ ಪೂರ ಕೊಯ್ದ ಮನದನಿ ದಿನಾಲ ತೀವ್ರ ತಿಕ್ಕುಜಿ ಪಾತೆರೆನೆ ಬರ್ಪುಜರ ಪಾತೆರೆನೆ ಬರ್ಪುಜಿ ಪೋಪೋ ಇಷ್ಟೊಂದು ಆಲೆ ವೀಡಿಯೋ ಮಾಡ್ತೀನಿ ಅಲ್ಲಿ ಗೊತ್ತಿಜ್ಜಿ ಯಾಕೆ ಫಸ್ಟ್ ಕ್ಯಾಮರಾ ಪತ್ತೊಂದು ಒಂಚೂರು ಪಂಡೆ ಇಂಚ ಮಲ್ತುಲು ಮಲ್ಲಾಲು ಇಂಚಿದಾಲು ಆಲು ಒಂಚೂರು ವೀಡಿಯೋ ಒಂಚೂರು ಪತ್ತು ಬಂದಾಗ ಒಂಚೂರು ಬರ್ತಾರೆ ಬರ್ಪುಜೋಳು ಬರ್ಪಿನೇ ಇಜ್ಜಿ ಮೊಲ್ಕಿನ್ನೆಲ್ಲ ಒಂಚೂರು ಅಲ್ಲೆಲ್ಲ ಬರ್ಪುಲು ಇದು ಏನ ಗೊತ್ತುಂಡೆ ಏನಿತ್ತು ಪೂ ನೇಯ್ದಾಯ್ಬೇಕು ಅಂತ ಪೂ ನೇಯ್ದಾಯ್ಬೇಕು ಇತ್ತಪ್ಪ ಎರಡು ಪೊಲಲಿಗೆ ಜಾತ್ರೆ ಅಂಚ ಪೊಲಲಿಗೆ ಪೊಲಲಿಗೆ ಹೋಪಿನತ್ತ ವೀಡಿಯೋ ಪಾಡುವೇನು ನೆತ್ತೊಟ್ಟಿಗೆ ಕಂಟಿನ್ಯೂ ಅಲ್ಪೆ ಕಾಂಡೆ ಒಂದು ಪೂ ನೆಪಿನೆ ಅವೇಡ್ದೊಕ್ಕ ಮಧ್ಯಾಹ್ನ ಕೈಪುದ ಅವೂರ ಅವೇಡ್ದೊಕ್ಕ ಬೈಯಡು ಪೊಲಲಿಗೆ ಹೋಪಿನ ಪೂರ ಒಟ್ಟಿಗೆ ಪಾಡುವೇನು ಪ್ಲೀಸ್ ಚಾನಲ್ ಸಪೋರ್ಟ್ ಮಾಡ್ಪಲೆ ಸಣ್ಣ ಸ್ವಲ್ಪನೇ ಚೇಂಜ್ ಆಗ್ತದೆ ಕಾಣೆ ತರೆ ಬರ್ಚೋಡೊಂದು ಅದು ಪೂರ ಸುತ್ತಿಜ್ಜಿ ಅಂಚ ಅದು ತರೆ ಬರ್ಚುನೆ ಇದು ಬೇಲೆಗೆ ಹಾಕ್ತೀನಿ ಅವಳು ಐಸ್ ಕ್ರೀಮು ಅವನು ಪೂರ ತಿಂದು ಪೂರ ಚೇಂಜ್ ಆಗ್ತದೆ ಸೋರ ಪೂರ ತ್ಯಾನವರ ಪೂ ನೇಯನು ಏತಾನು ತೋಜಾವನಿಕ್ಲೆ ಪೂ ತುಳಿ ಪೂ ನೇಯ್ಪಿನ ಬಣ್ಣ ಹಿಂಗೆ ಭಾರಿ ಇಷ್ಟ ಅಣ್ಣ ಪೂ ದುಂಬುಡು ಜಿಂಜಿಲ್ಲ ಕಿಂಜಿರು ಜಿಂಜಿಲ್ಲ ಪೂ ಇತ್ತು ಓಲಿತ್ತನಲ್ಲ ಕೊಯ್ದು ಪೂ ನೇಯ್ಪ್ಯಾನು ಮತ್ತೆ ಪೂ ನೇಯನು ಏನು ನೇಯ್ದಾಯ ಬಕ್ಕ ದಿಕ್ಕ ಇದೇನ ಮಲ್ಪುನು ಪಂಡ ಮೀನುಂಡು ಮೀನು ಕಂದಿನ ಉಂಡು ಅಂಚಾದು ಸುಮಾರು ಅಂತ ಮೀನುಂಡು ಅವಿನಿತ್ತೆ ಫ್ರೈ ಮಲ್ಪುಗ ಬಂದು ರೆಡಿ ಮಲ್ಪುನು ಆಂಡ ಏನು ಪಂಡ ಫ್ರೈಗೆ ಮಸಾಲ ಇಜ್ಜೆ ಈಗೋಸ್ಕರ ಗ್ರೈಂಡರ್ಗೆ ಪಾಡೋದಿಲ್ಲ ಗ್ರೈಂಡರ್ಗೆ ಪಾಂಡ ಲಾಯ್ಕ್ ಹಾಕೊಂಡು ಗ್ರೈಂಡರ್ಡೆ ಕಡೆನ ಬಾರಿಸಿ ಹಾಕೊಂಡು ಮೀನು ಮಸಾಲೆ ಮಿಕ್ಸಿಡ್ದು ಕಡೆ ಇರಲಿಲ್ಲ ಗ್ರೈಂಡರ್ದು ಬರ್ಲಾಯ್ಕ್ ಹಾಕೊಂಡು ಆಂಡಲ್ಲ ಮಸ್ತ್ ತೆಲುಪು ಬರಲ್ಲ ಮೀನು ಮಸಾಲ ದಪ್ಪನೆ ಪುಡ ಅಂಡ ಭಾರಿ ಲಾಯ್ಕ್ ಟೇಸ್ಟ್ ಬರ್ತದೆ ನಿಕ್ಲಿಕ್ಕೆ ಏನು ತೋಚಬೇತುಲೆ ಅಂಡ ಒಂದು ರೆಸಿಪಿ ಆಯ್ತು ಯಾಕೆ ಖಾಲಿ ವ್ಲಾಗ್ಡೆ ಮಾಡ್ಬೇ ರೆಸಿಪಿ ಪೂರ ಮಲ್ಪರೆ ಉಂಡ ಅಂಡ ಅಲ್ಪ ಸ್ವಲ್ಪ ತಡೆ ಇತ್ತಿನೇಟಾರ ತಡೆ ಇತ್ತು ಒಂದು ಅಂಚೆ ಪೂರ ಪೋರೆ ಹಾಪುಣು ಅಂಚೆ ಜಾಸ್ತಿ ವ್ಲಾಗ್ ಪೂರ ಮಲ್ಪರೆ ಒಂದಿಜೆ ಅಂಚೆ ಅನಿತ್ಯ ಪೋಪಿನೇ ಪೂರ ವೀಡಿಯೋ ಮಲ್ಪರೆ ಹಾಪುಣು ಅದಕ್ಕೋಸ್ಕರ ನಾನು ಒಂದೇನಿತ್ಯ ಮಲ್ತೊಂದಿಲ್ಲ ಇತ್ತೆ ನಾನು ಅದುಲೆ ಗ್ರೈಂಡರ್ ಕಡೆ ಪಾಡಿ ತೋಜ ಮೀನು ಪೂರ ಏನು ಉಂಟು ಬಂದು ಮೀನು ನೆಟ್ಟು ಪೂರ ಬೆರಕೆ ಉಂಡು ಆಂಡ ಯಾನ್ ಮೀನು ಮಲ್ತ ಆತುಂಡು ಕ್ಲೀನ್ ಮಲ್ಪರುಂಡು ಒಂದು ನಾಲ್ ಎಟ್ಟಿ ಇತ್ತುಂಡು ಪೂರ ಕೆಲವು ಮೀನು ಇತ್ತು ಅನ್ನಿಕ್ಲಿಕ್ಕಿತ್ತ ತೋಜವೆ ಒಂದು ಮೀನು ಏನ ಪಂಡ ಒಂದು ಗೋರೆ ಮೀನು ಭಾರಿ ಲಾಯ್ಕ್ ಮಲ್ಪರೆ ಅಂತ ಕಷ್ಟ ಮುಳ್ಳುಂಡು ಗಟ್ಟಿ ಮೀನೊಂದು ಆಂಡ ಭಾರಿ ಲಾಯ್ಕ್ ಟೇಸ್ಟ್ ಒಂದು ಮೀನು ಅವೇಡ್ದು ಬೊಕ್ಕ ಒಂದು ಒಂದು ಅಡೆ ಮೀನುಂಡು ಅವೇಡ್ದು ಪಕ್ಕ ಒಂದು ಮೆಲ್ಲು ಮೀನು ಪೂರ ಮಿಕ್ಸ್ ಉಂಡು ಪೂರ ಒಂಜಿತ್ತನು ಅಂಚಾದು ಮಿಕ್ಸ್ ಮಲ್ತದು ಪೂರ ಮಲ್ತೊಂದು ಫ್ರೈ ಮಲ್ಪುಗ ರಗಲೆ ಇಜ್ಜಿ ಬಂದು ಕೆರಿ ಸಾರು ಮಲ್ತಂಡ ಕೆಲವು ಮೀನು ಕೆಲವು ಟೇಸ್ಟ್ ಉಪ್ಪುನ ಅಂಚದು ಮೀನು ಟೇಸ್ಟ್ ಅಂದೆ ಗೊತ್ತೇ ಆಪುಜಿ ಅದಕ್ಕೋಸ್ಕರ ಮಿಕ್ಸ್ ಮಲ್ಪುಂಡು ಬರ್ಚಿ ಬಂದು ಅನಿತ ಪೂರ ಫ್ರೈ ಮಲ್ತೊಂದುಲ್ಲ ನಾನು ಬೊಕ ನಾಲ್ ಎಟ್ಟಿಲ್ಲ ಐತೊಟ್ಟಿಗೆ ಫ್ರೈ ಮಲ್ಪುಂಡು ಇತ್ತೆ ಮಿಕ್ಸಿಗೆ ಒಂದು ಗ್ರೈಂಡರ್ದ ಸಣ್ಣ ಹಣ್ಣು ತೂಜುಡು ನಿಕ್ಲೆ ತೋಜುಂಡು ಸಣ್ಣ ಆಂಡು ಇತ್ತೆ ನಾನು ಅರೆಪ್ಪು ದೆಪ್ಪೇನು ಮಸಾಲೆ ತುಲೆ ಇದು ಗಟ್ಟಿ ಇಪ್ಪುಡು ಲಾಯ್ಕ್ ಹಾಪುಂಡು ಗಟ್ಟಿ ಇತ್ತುಂಡ ಮೀನು ಪತ್ತುಂಡು ಮಸಾಲೆ
ಬಾರಿ ಲಾಯ್ಕ್ ಹಾಪು ಫ್ರೈಲ ಭಾರಿ ಶೋಕ್ ಹಾಪು ಇದು ಏನೊಂದೇನು ಹೊರಗೆ ಗೆತ್ತೊನ್ವೆ ಗೆತ್ತೊಂದು ಆಯ್ಬೇಕು ನಿಕ್ಲೆ ಕರೆಕ್ಟ್ ಅದು ಮೀನ ಮಸಾಲೆ ಪಾಡ್ನೆ ತೋಜವ್ಯಾನ ಅವೇಳ್ದಕ್ಕ ಮೀನು ಏನ ಪೂರ ಉಂಡ ನಿಕ್ಲೆ ಪೂರ ಬನ್ಪ್ಯಾನ ನಿಕ್ಲೆ ತುಲೆ ಉಳ್ತಲೆ ಇದು ಮಸಾಲೆ ಪೂರ ಗೆತ್ತಾನು ಇದು ಗಟ್ಟಿಪ್ಪುಡು ಜಾಸ್ತಿ ನೀರು ಪಾಡ್ರೆ ಬಲ್ಲಿ ಜಾಸ್ತಿ ನೀರು ಬಂಡ ಎಡ್ಡೆ ಹಾಪುಜಿ ಮೀನು ಕಾಯನಾಗ ಮಸಾಲೆನೇ ಹಾಪುಜಿ ಖಾಲಿ ಪಜ್ಜಿ ಮೀನು ಕಾಯೆಲ್ಲ ಕಲೆ ಹಾಪುಡು ಇದು ಗಟ್ಟಿ ಇತ್ತು ನಾ ಮಸಾಲೆ ಎಲ್ಲ ಒಯ್ತೊಂದು ಲಾಯ್ಕ್ ಹಾಪುಂಡು ಇದು ಅದ್ರಲ್ಲಿ ಏನುತ್ತೆ ಒಂಜೆ ಮೀನು ನೀ ತೆಂಪಾಡ್ವೇನು ಮೊದಲೇ ಒಂಜೆ ಪ್ಲೇಟಿಗೆ ಇದು ಒಂದು ಮೀನು ಅಡೆ ಮೀನು ಅವೆಡ್ದಕ್ಕ ಒಂದು ಒಂದು ಪೂರ ಅಡೆ ಮೀನುಲೆ ಆಡ ನೆಟ್ಟು ಒಂಜಿ ಗೋರೆ ಮೀನು ಉಂಡು ಅವು ಹಿಂಗೆ ಭಾರಿ ಇಷ್ಟ ಅಣ್ಣ ಮಲ್ಪರೆ ಮಾತ್ರ ಹಿಂಗೊಂದು ಭಾರಿ ಕಷ್ಟ ಹಾಕೋದು ತಿನ್ನರೆ ಭಾರಿ ಇಷ್ಟ ಅಂಚ ಐತೆ ಯಾನೈತೆ ಮಲ್ಪೇತುಲೆ ನೆಟ್ಟು ಹೂ ಮೀನುಗಳ ಭಕ್ತೆ ಬರ್ದಿಜಿ ಭಕ್ತೆ ಬಂಡೆ ಏನಾಗುತ್ತಲೆ ಮೀನು ಕಟ್ ಮಲ್ಪೇರೋದು ಅವು ಪಾಲ್ದು ಜಾನು ಅವು ಪಾಲ್ತನ ಮೀನು ಮಸಾಲೆ ಹಾಕಿ ಹೋಯ್ತಾನೆ ಅದಕ್ಕೆ ಅವ್ನು ಪೂರ ಐತೆ ಪೂರ ಕಟ್ ಮಲ್ತದೀವನೆ ಮಲ್ತದಾಯ್ಬೇಕ ಮಸಾಲೆ ಏನು ಪೂರ ತಾಗದು ಮುಲ್ತುಲೆ ಮೆಲುತ್ತ ಮಂಡೆ ಉಂಡು ಅವೆಡ್ದಕ್ಕ ಎಟ್ಟಿ ಉಂಡು ಪೂರ ಮೀನುಂಡು ಪೂರ ಮೀನು ಐತೆ ಮಸಾಲೆ ತಾಗದೀಪೇನು ತಾಗದೀದೆ ಆಯ್ಬೇಕ ರೆಡ್ ಒನಸ್ ಮಲ್ಪನು ಒಂದು ಒಂತೆ ಹೊರ್ತು ಹೋಯ್ತಂದು ಆಯ್ಬೇಕು ಅದು ಲ್ಯಾನಿತೆ ಪೂರಕ ಭಕ್ತೆ ಮಂತ್ ಕಟ್ ಮಾಡ್ತದೆ ಪೂರ ಪೀಸ್ ಮಲ್ತೀವಂದೆ ಇಡೀ ಬಾಂಡ ಪೊರೆಸೂಜಿ ಐಕೋಸ್ಕರ ಪೂರ ಕಟ್ ಮಲ್ತೀವಂದೆ ನೆನಿಗ್ತೆ ಪೂರ ಮಸಾಲೆ ತಾಗದೀಪ್ಯಾನು ತಾಗದು ಎಂಚ ದೀಪಿನ ಪಂದು ಏನು ಲಾಸ್ಟ್ ಟೈಮ್ ವ್ಲಾಗ್ ಪೂರ ಪಾಡ್ದ್ಯಾನು ಪ್ಲೀಸ್ ಚೆಕ್ ಮಲ್ಪ್ಲೇನ ಇದನ್ನ ಪಾಡ್ಯಡ ಐ ಕಾರ್ಡ್ ಪಾಡ್ವ್ಯಾನು ಮುಲ್ತುಲೆ ಪೂರ ಮಸಾಲೆ ರೆಂಕದ ಆತುಲು ಇಂಚಪ್ಪೊಡು ಮಸಾಲೆ ರೆಂಕನಾಗ ಪೂರ ದಪ್ಪದು ಉಪ್ಪಡು ಲಾಯ್ಕ್ ಹಾಪುಡು ಅದಕ್ಕೆ ಲಾಯ್ಕ್ ಹೋಯ್ತಾನೋಡು ಸೈಡ್ ದೀಪದು ಒಂದು ಅರ್ಧ 1 ಗಂಟೆ ಅನ್ನು ಸೈಡ್ ಬಿಡ್ಪ್ಯಾನು ದೇವಸ್ಥಾನ ಪೋಪ ಅದಾಗ ನಾವ ಬರ್ಪ ಒಡೆ ದೇವಸ್ಥಾನ ಬನ್ನಿ ಎರಡಪ್ಪ ಏರ್ನೊಟ್ಟು ದೇವಸ್ಥಾನ ಈ ಎರಡಪ್ಪ ದೇವಸ್ಥಾನ ಹೋಗ್ತೀನಿ ಅವೇ ಏರ್ನೊಟ್ಟುಗು ಗಾಡಿ ಬುಡ್ಪಿನೇನು ಮಾಮನೊಟ್ಟಿಗೆ ಒಪ್ಪಿನಿ ಇಂಕುಲು ಕೊಲಲಿ ಕೊರೆ ಪೂರ ಮೀದು ಪಿದಾರ್ದಾನು ತರೆನುಂಗುದು ಜಂಚಿ ಕುಲ್ದಿ ಗಂಟೆ 7 ಗಂಟೆ ರಾತ್ರಿ ಬೈಯಾಡ್ ಪೊಂಡ ಒಂಚಿ ಲಾಯ್ಕ್ ಹಾಕು ಬಂದಿತ್ತೆ ನನ್ನ ಪೋರೆ ಪಿದಾರ್ಲು ಕೊಲ್ಲಿಂದ ಚೆಂಡು ಸ್ಟಾರ್ಟ್ ಆತನು ಹಂಚಾದು ಈಗ ನನ್ನ ಪೋಪ ಪ್ಲೀಸ್ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಚಾನಲ್ಗೆ ಸಪೋರ್ಟ್ ಮಾಡ್ಲೆ ಏನು ಪಾಡ್ಯ ಕೋಲದ ವಿಡಿಯೋ ಅಂತಂದರೆ ಅದು ಇಂಚ ವ್ಲಾಗ್ ಪಾಡ್ನಲ್ಲ ಮಾತೆಲ್ಲ ತೂಲೆ ಪ್ಲೀಸ್ ಚಾನಲ್ ಸಪೋರ್ಟ್ ಮಾಡ್ಲೆ ಕೆಲವರಿಗೆ ಏನು ಗೊತ್ತಿಲ್ಲ ಕೋಲದ ವಿಡಿಯೋ ಪ್ಯಾಡ್ನಲ್ಲಿ ತೂತೇರು ಬಕ್ಕ ಇಂಚ ವ್ಲಾಗ್ ಮಾಡ್ತೀನಿ ಎಲ್ಲ ತೂತಿದ್ದೇವೆ ಪ್ಲೀಸ್ ಅವೆಲ್ಲ ತೂಲೆ ಒಂದು ಕಲೊಂದು ಈಗ ನಾನು ಎಂತ ಕೊಡ್ತಾ ಇವಾಗ ಪಿದಾಡಪ್ಪ ನಾನು ಊರು ಪೂರ ಏನಾಪನು ಏನದಾದ ಪೂರ ತೋಜಾರೆ ಆತ ಅನ್ಸಿ ಏನ ಬಂತಿದೆ ಹೇ ಶೀ ನರಕದಲ್ಲೇ ಏನ ಇದಾಕಲು ಪೂರ ತೂಯಿನಂತ ಹೇಳ್ಪೇರ್ ನಿಕ್ ವೆರಿ ಬ್ಯಾಡ್ ಗರ್ಲ್ ಬಂತು ತುಲ ಸಾರಿ ಬಾ ಸಾರಿ ಈ ಏನು ಕಾರಿನ ಸತ್ತಂತು ಇಲ್ಲ ಬಾತಿರಂತೆ ಪಾತಿ ಚಾಂಡೆ ನಿಖಿಲ ಬಲ್ಲೆ ದೇವಸ್ಥಾನ ಸರಿ ಅಲೆ ಬಾಯ್ ಪನ್ನಂದೆ ದಾದ ನಾನು ಹೌದಾ ಅಲ್ಲಲ್ಲ ರಂಗಿಲ್ಲ ಅಕ್ಕ ಯಾವ ಮೂರಿಲ್ಲ ಮೂರಲ್ಲ ಎಂತ ವರ್ಷನ ಹಾಯ್ ಬನ್ನಿ ಈ ಬನ್ನಿ ಮನೆಗೆ ಬನ್ನಿ ಹಾಯ್ ಮಾತಾಡಿಲ್ಲ Nice to meet you. Hi, nice to meet you, Pane. Nali jolly, and intelligent. Yanu, I colored. I colored it. Anaka, never want a capatin. Dada, Duravidardinite. ಯಾರಿತ್ತೆ ಪಿಕಪ್ ಫೋನ್ ಅಂದ ದೇವಸ್ಥಾನ ಆಯ್ತು ದೇವಸ್ಥಾನ ಹೋಗಿ ನಾನು ಅಂದ ಎಂಕುಲಿತ್ತೆ పొలలికి పోందులే పోనగానే ఇತ್ತೆ లేట్ అతను 7 గంటೆ అయిండు ఇల్లాడిది విధానగానే
ದೇವಸ್ಥಾನೋಡು ಏನ ಪೂರ ಆವೊಂದುಂಡು ಅಂದು ಗೊತ್ತುಜಿ ಬಲೆ ತೂಕ ಏನ ಪೂರ ಆವೊಂದುಂಡು ದೇವಸ್ಥಾನೋಡು ಬಂದು. ದೇವರನ ದರ್ಶನ ಆದು ಇತ್ತೆ ಎಂಕುಲು ಇಲ್ಲ ಪೋಂದುಲ್ಲ ಗಂಟೆ 11 ಆತುಂಡು ಪಂಡ ಎಂಕುಲೆ ಮಸ್ತ್ ದೂರ ಉಂಡು ಪೊಲೊಲಿ ಪೋರೆ ಅಂಚಾದ್ ಇತ್ತೆ ನನ ದೇವರನ ಉಲೈದಾದ ವೀಡಿಯೋ ಪೂರ ದೆಪ್ಪರೆ ಆಯ್ಜಿ ಎಂಕ್ ವೀಡಿಯೋ ದೆಪ್ಪರೆ ಆಯ್ಜಿ ಅಂಚಾದ್ ವೀಡಿಯೋ ದೆಪ್ಪರೆಲ್ಲ ಇಜ್ಜಿ ಅಲೌಡ್ ಇಜ್ಜಿ ಉಲಾಯ್ಡ್ ಇತ್ತೆ ನನ ಇಂಥ ವ್ಲಾಗ್ ಅಂತೂ ಏರತ್ತೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ನಾನು ಒಯ್ಟಾನಲ್ಲ ಮಾತಿರಲ್ಲ ಬಾಯ್.